ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಒಂಜಿ ತಮ್ನೆಲ್ ತೂನ ಗೊತ್ತಿಪ್ಪು ಎನ್ನ ಉಂದೆಟ್ ದಾದ ಪಂಡ ಆಟಿದೊಂಜಿ ದಿನತ್ತ ಎನ್ನ ಉಂದು ಪಾಡ್ದೆ ಐತ ವಿಶೇಷತೆ ದಾದ ಅಂದ್ ಇನಿ ಎನ್ನ ವ್ಲಾಗ್ ಪನ್ಪೇನ್. ಯಾನ್ ಮಸ್ತ್ ಸಿಂಪಲ್ ಆದ್ ಮಲ್ದಿನಿ. ಕೆಲವೊಂಜಿ ಜನಕುಲು ಎನ್ನುದು ಉಪ್ಪೆರ್ ಆಟಿದೊಂಜಿ ದಿನ ಪಂಡದು ಇಲ್ಲಡೆ ತೋಜ ಒಂದುಲ್ಲೆರ್ ಅಂದ್ ಯಾನ್ ಮುಲ್ಪ ಒವ್ವೇ ಸಮಾರಂಭಲೆಗ್ ಪೋದು ಆಟಿದೊಂಜಿ ದಿನನ್ ಯಾನ್ ಮಲ್ತೊಂದಿಜ್ಜಿ. ಇಲ್ಲಡೆ ಸಿಂಪಲ್ ಆದ್ ಯಾನ್ ಒಂಜಿ ಮಲ್ತೊಂದುಲ್ಲೆ ಅವ್ಲ ದಾಯಗಂದ್ ಪನ್ಪೆ ಇತ್ತೆ ನನ ದುಂಬಗ್. ಈ ಆಟಿದೊಂಜಿ ದಿನನ್ ಯಾನ್ ದಾಯೆ ಇಂಚ ಮಲ್ತೊಂದಿಲ್ಲೆ ಪಂಡ ಮುಲ್ಪ ನಾನ್ ವೆಜ್ ಲ ಉಂಡು ವೆಜ್ ಲ ಮಲ್ತೊಂದುಲ್ಲೆ ಆಟಿದೊಂಜಿ ದಿನ ಪಂಡದ್ ಅವ್ಲ ಪನ್ಪೇನ್. ಅವು ದಾಯೆಗ್ ಪಂಡ ಎನ್ನ ಅಮ್ಮನ 13ನೇ ವರ್ಷದ ಕಾರ್ಯ ಅಂಚಾದ್ ಅವೇ ದಿನ ಯಾನ್ ಒಂಜಿ ಆಟಿದೊಂಜಿ ದಿನದ ತೆನಸುಲೆನ್ ಮಲ್ಪುಗ ಪಂಡದ್ ಈ ಸರ್ತಿ ಯೋಚನೆ ಮಲ್ತಿನಿ. ಉಂದು ನೆಕ್ಕ್ ದುಂಬು ಯಾನ್ ಖಂಡಿತವಾದ್ಲ ಇಂಚಿನ ಮಲ್ತುದುಜಿ ಅರ್ನ ವರ್ಷದ ದಿನತ್ತಾನಿ ಯಾನ್ ಮಲ್ತುದುಜಿ ಒವ್ವೇ ರೀತಿದ ಆಟಿದೊಂಜಿ ದಿನದ ರೆಸಿಪಿಲ್ ಪುರ. ಆಂಡ ಯಾನೆ ಒಂಜಿ ತಿಂಕ್ ಮಲ್ತೆ ದಾದ ಪಂಡ ಆರ್ ಇತ್ತುದುಂಡ ಪಂಡ ಅಕುಲು ದುಂಬು ಇಪ್ಪುನಗಂಡ ಆಟಿಡ್ ಆಪಿನಂಚಿನ ಕೆಲವೊಂಜಿ ದಿನಸುಲೆನ್ ಮಲ್ತ್ ತಿನ್ಪೆರ್. ಅಂಚನೆ ಈ ಆಟಿದೊಂಜಿ ದಿನನ್ ಸ್ಪೆಷಲ್ ಆದ್ ಇಲ್ಲಡೆ ಮಲ್ತುದು ನಮನೆ ತಿನ್ಪಿನಿಕ್ ಅರ್ನ ಒಂಜಿ ವರ್ಷದ ದಿನಕ್ ಅರೆಗ್ಲ ಒಂಜಿ ಬಲಸದ ದೀಕ ಅಂದ್. ದಾಯೆ ಪಂಡ ನಮ್ಮ ಒಂಜಿ ತುಳುಟು ನಮ ಬಲಸುನಂಚಿನ ಅಪ್ಪೆನ ವರ್ಷದ ದಿನಕ್ ನಮ ಬಲಸುನಂಚಿನೆಟ್ ನಮ್ಮ ಒಂಜಿ ಕ್ರಮ ಉಂಡು ದಾದ ಪಂಡ ವರ್ಷ ಗೊರಾಂಡಲ ಅಕ್ಲೆಗ್ ಇಷ್ಟವಾಯಿನ ನಮ ಊಲ ತೆನಸುಲೆನ್ ಮಲ್ತುದು ಅಕ್ಲೆಗ್ ಕೊರ್ಪ ಕೊರ್ದು ಪಂಡ ಬಲಸುವ ನಮ ಒವ್ವೇ ರೀತಿದ ಇತ್ತೆ ಚಿಕನ್ ಆವಡ್ ಅತ್ತಂಡ ಅಕ್ಲೆಗ್ ಇಷ್ಟ ಇತ್ತಿನ ಒವು ಆಂಡಲ ಜೋಕುಲು ನೆನಪು ಮಲ್ತ್ ಬಲಸ್ವೆರ್. ಅಂಚನೆ ಈ ಸಲಲ ಯಾನ್ ಮಸ್ತ್ ಸಿಂಪಲ್ ಆದ್ ಒವು ಪೂರ ಉಂದು ತಿಂಡಿಲೆನ್ ಮಲ್ಪೊಲಿ ಅವೆನ್ ಪೂರ ಮಲ್ತುದೆ. ಅಂಚನೆ ಈ ಆಟಿಡ್ ಪೂರ ನಮ ಕೆಲವೊಂಜಿ ಐಟಮ್ಲೆನ್ ಇಲ್ಲಡ್ ನಮನೆ ಮಲ್ತುದು ತಿನ್ಪ. ಅಂಚನೆ ಇತ್ತೆದ ಪೂರ ಆಟಿದೊಂಜಿ ದಿನಟ್ ಪೂರಲ ಸೇಮ್ ಅಂಚನೆ ಮಲ್ಪುನು. ಐಕ್ ಬೂಡದ ಮುಲ್ಪ ಯಾನ್ ಎಂಕ್ ಏತ್ ತಿರಿದಿನ ಮಟ್ಟಗ್ ಎಂಕ್ ಏತ್ ಈಸಿ ಆಪುಂಡು ಅವೆನ್ ಯಾನ್ ಕಾಂಡೆ ಬೇಗಲಕದ್ ಪೂರೆನ್ಲ ಮಲ್ತೊಂದೆ. ಮುಲ್ಪ ತೂವೊಲಿ ಉಂದು ಪಾಯ್ಸಗ್ ಮಲ್ತೊಂದಿಪ್ಪುನು ಸೇಮೆದ ಪಾಯ್ಸ. ಸ್ವೀಟ್ ಡ್ ಪಂಡ ಉಂದುವೆ ಸೇಮೆದ ಪಾಯ್ಸ ಬೊಕ್ಕ ಜೀಗುಜ್ಜೆದ ಹಲ್ವ ಐ ಬೊಕ್ಕ ಬೋಲೆದ ಹಲ್ವ ಅವ್ಲ ಮಲ್ತುದೆ. ಬೊಕ್ಕ ಚೀಪೆಡ್ ಪಂಡ ಸಾರ್ನಡ್ಡೆ ಬೊಕ್ಕ ಬೆಲಕಾಯ್ದ ಗಟ್ಟಿ ಮಲ್ತುದೆ. ಬೊಕ್ಕ ಪತ್ರಡ್ಡೆ ಅವು ನಮ್ಮ ಆಟಿದೊಂಜಿ ದಿನತ್ತಂದ್ ಪಂಡುದು ಅವು ನಮ್ಮ ಈತ್ ಆಟಿದ ತಿಂಡಿಲು ಉಂದೆಕ್ಕುಂದು ಉಂದು ಆತ್ ಬಗೆ ಪೂರ ರೆಡಿ ಮಲ್ತುದು ತೂವೊಂದೆ. ಇತ್ತೆ ಮುಲ್ಪ ತೂಕ ಯಾನ್ ದಾದ ಮಾತ ರೆಡಿ ಮಲ್ದೆ ಅನ್ನಿಕುಲು ತೋಜರೆ ದಾಯೆ ಪಂಡ ಐಟಮ್ ಮಲ್ದಿನೆನ್ ಪೂರ ಒಂತೊಂತೆನೆ ಯಾನ್ ತೋಜದಿನಿ ಪೂರ ರೆಸಿಪಿಲೆನ್ ಪಾಡ್ದಿಜಿ. ಸುರುಕು ಸಾರ್ನಡ್ಡೆ ಉಂದು ಕನಿಲೆ ಬೊಕ್ಕ ಅಂಬಡೆ ಪಾರ್ದ್ ಸುಕ್ಕ ಉಂದು ಕೋರಿದ ರಸ ಉಂದು ಪತ್ರಡ್ಡೆ ಐ ಬೊಕ ಉಂದು ಬೆಲಕಾಯ್ದ ಗಟ್ಟಿ ಐ ಬೊಕ್ಕ ಉಂದು ಕಾಯ್ದ ಕಜ್ಜಿಪು ಒಂಚೂರು ಮಲ್ತುದಿನಿ. ಉಂದು ಜೀಗುಜ್ಜೆ ಬೊಕ್ಕ ಎಟ್ಟಿ ಪಾರ್ದ್ ಗಸಿ ಮಲ್ತುದೆ ಉಂದು ಸುಕ್ಕ. ಅಂಚನೆ ಮೀನ್‌ದ ರಸ ನಮ ಮಲ್ಪುವ ಬಲಸುನೆಕ್ ವರ್ಷದ ಉಂದೆಕ್. ಬೊಕ ಉಂದು ತಲ್ಲಿ ಉಂದುಲ ಅರೆಗ್ ಇಷ್ಟ ಅಂಚಾದ್ ಉಂದುಲ್ನ ಯಾನ್ ಮಲ್ತುದಿನಿ. ಬೊಕ ಉಂದು ತೊಜಂಕ್ ಬೊಕ ಬೋಲೆ ಉಂದು ಕುಕ್ಕು ಬೊಕ್ಕ ರಚ್ಚೆದ ಚಟ್ನಿ ಉಂದು ಪರ್ಂದ್ ಕುಕ್ಕುದ ಮೆಣಸಿನ್ಕಾಯಿ ಬೊಕ್ಕ ಪಾಯ್ಸ ಈತೆ ಸಿಂಪಲ್ ಆದ್ ಮಲ್ತುದಿನಿ. ಜಾಸ್ತಿ ದಾಲ ಉಂದಿಜ್ಜಿ ತೂನಗ ನಮಕ್ ಮಸ್ತ್ ಬಗೆತ ಲಕ ತೋಜುಂಡು. ಆಂಡ ಜಾಸ್ತಿ ಐಟಮ್ಸ್ ಅವು ಪೂರ ನಮಕ್ ಇಲ್ಲಡ್ ತಿಕ್ಕುನಂಚಿನನೆ ಉಂದು ಪೂರ ಇಲ್ಲಡ್ ನಮ ಪಾಡ್ ದೀತಿನಂಚಿನನೆ ಅಂಚಾದ್ ಒಂತೆ ಜಾಸ್ತಿ ಬಗೆ ತೋಜುಂಡಾತೆ ತೂವೊಲಿ ಮುಲ್ಪ. ವರ್ಷದ ಒಂಜಿ ದಿನಕ್ ಯಾನ್ ಎನ್ನಿನ ಪ್ರಕಾರಗ್ ನಮ ತಿನ್ನಗ ಈ ಆಟಿದ ತೆನಸುಲೆನ್ ನಮ ತಿನ್ನಗ ಬನ್ನಿ ಅರೆಗ್ಲ ಒಂಚೂರು ಇರೆತ ಕೊಡಿಕ್ ಪಾಡುಂಡ ದಾನೆ ಪನ್ಪಿನ ಉಂದೆಟ್ ಯಾನ್ ಒಂಚೂರು ಮಲ್ತಿನಿ ಆತೆ. ಆಂಡ ಇಲ್ಲಡೆ ಮಲ್ತಿನಿ ಯಾನ್ ಒವ್ವೇ ಕೂಟಲೆಗ್ ಪೋದು ಮೂಲು ಉಂದೆನ್ ಮಲ್ತೊಂದಿಜ್ಜಿ ಆಚರಣೆ. ನನೈತೆ ದುಂಬಗ್ ಪಾಡುನ ವೀಡಿಯೋನ್ ತೂಕ ಬಲಸುನ. ಪೆದ್ದಿನ ಅಪ್ಪೆಗ್ ನಮ ಗೇರ್ಲ 1 ಹೊತ್ತಿಗೆ ಅವು ಒಂಜಿ ಮಾತೆರೆಗ್ಲ ತೆರಿದಿನ ಪಾತೆರ
ಅಂಚಾದಿಪ್ಪುನಗ ಅಕ್ಲೆಗ್ ಒಂಜಿ ವರ್ಷಡ್ ಒಂಜಿ ದಿನ ಆಂಡಲ ನಮ ಬಲಸಂದೆಜ್ಜಿ ಬೊಕ ಎನ್ನ ಒಂಜಿ ಕ್ರಮ ಉಂಡು ಯಾನ್ ಡೈಲಿ ಇಂಚ ದೆತ್ತು ದೀಪಿನಿ ಇಂದು ಪಂಡ್ ದಿಜ್ಜಿ ಒಂಜಿ ಪರ್ಬ ಅಂಚಿನ ಬನ್ನಗ ಒಂಜಿ ಚೂರು ದಾದಲ ನಮ ದೆತ್ತುದು ದೀಪ ಓಲದ್ ಬೇತೆ ತಿಂಡಿ ಮಲ್ತುಂಡ ಅವು ಬುಡುಂಡ ವರ್ಷಗ್ ಪಂಡ ಉಂದು ಮಾತ್ರ ಈತ್ಲ ಮಲ್ತುಜಿನ ಎಂಚಿನಿ ಒಂಜಿ ತಿನ್ಪಿನೆಟ್ ಇಂದ್ ಪಂಡುದು ಒಂಜಿ ಎನ್ನ ಉಂದು ಐ ಬೊಕ್ಕ ಅಕುಲು ಇತ್ತುದುಂಡ ಒಂದು ಉಂದು ಪೂರ ನಮಕ್ ಈ ಆಟಿದ ತೆನಸುಲೆನ್ ಪೂರ ಇಲ್ಲಡೆ ಮಲ್ತುದು ತಿಂತುವೆರ್ ಅಂಚಿನ ಪೂರ ಕ್ರಮ ಉಪ್ಪುಂಡು. ಬೊಕ್ಕ ದಾದ ಪನ್ಪುನ ಅಪ್ಪೆನ ಬಗ್ಗೆ ಪನ್ರೆ ಪಂಡ ಪನ್ರೆ ಪೂಂಡದಲ ಮಸ್ತ್ ಕಥೆನೆ ಆಪುಂಡು. ಪೆದ್ದಿನ ಅಪ್ಪೆಗ್ ಏರ್ಲದಾಲ ಸರಿಸಾಟಿ ಇಜ್ಜೆರ್ ಓಲ್ಲ ಅಂಚಾದಿಪ್ಪುನಗ ನಮಕ್ ಏತ್ ತಿರಿದುಂಡು ಆತ ನಮ ಸಂಪ್ರದಾಯಲೆನ್ ಮಲ್ತೊಂದು ಪೋಂಡಾಂಡ್ ಐಟ್ ಅಂಚಿನ ಇಂಚಿನ ಪಂಡ ದಾಲಜ್ಜಿ ಕೆಲವೊಂಜಿ ಚೂರು ಪೂರ ಅಂಚಿ ಇಂಚ ಆಂಡಲ ಅವು ಪೂರ ದಾಲ ಆಪುಜಿ. ಅತೆ ಎನ್ನೆಟ್ ಆತುಜಿ ಯಾನ್ ಪನ್ನಿ ಕೆಲವೆರಿಗ್ ಅಂಚ ಇಂಚ ಅಂದ್ ತೋಜಿಂಡ ಕೆಲವುದ ಈ ಆಚರಣೆಲ್ ಉಂದು ಪನ್ನಿ ಐಟ್ ದಾಲ ಮಲ್ಪೆರೆಗ್ ಆಪುಜಿ ನಮಕ್ ಉಂದು ನಮಕ್ ಎಂಚ ಮನಸ್ಗ್ ಸರಿ ತೋಜುನು ಅಂಚ ಮಲ್ತೊಂದು ಪೋಪಿನ ಆತೆ ಬೇತಿ ದಾಲ ಆರ್ಡ್ ಪೂರ ಮಲ್ತೊಂದು ಪೋತುಜಿ ಯಾನ್ ತೂವೊಲಿ ಮುಲ್ಪ ಆತೆ ಪಾಡೊಂದುಲ್ಲೆ ಪೂರೆಲ್ಲ. ಬೊಕೊಂಜಿ ಒಂಜೇ ಒಂಜಿ ಸ್ವೀಟ್ ಲಾವ್ಡ್ ಯಾನ್ ಪಿದಯ್ ಪೂರ ಕನ್ಪುದುಜಿ ಇಲ್ಲಡೆ ಮಲ್ತುದಿನಿ ಅಂಚಿನನೆ ಅವು ಒಂಜಿ ಮಸ್ತ್ ಖುಷಿ ಉಂಡು ಮನಸ್ಗ್ ಇಲ್ಲಡೆ ಮಲ್ತುದಿನಿನ್ ಅಮ್ಮಗ್ ಮಲ್ತುದು ಬಲಸುದಿನಿ ಪಂಡುದು. ಓಕೆ ಇತ್ತೆ ಬಲಸುದು ಪೂರ ಆಂಡ್ ಮುಲ್ಪ ತೂವೊಲಿ ಅಂಚನೆ ಸೀರೆ ದೀತೆ ಅಂಚನೆ ಕಾಜೆ ಪೂರ ದೀದ್ ಪೂ ಪೂರ ಪಾಡ್ದ್ ಪೂರ ರೆಡಿ ಮಲ್ತುದು ದೀದಾತುಂಡು ನನ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು. ಓಕೆ ಅಪ್ಪೆನರು ನಾನು ನಮಕ್ ತೀರ್ಸೆರೆ ಆಪುಜಿಗೆ ಅಂಚನೆ ದಾದ ಪಂಡ ಅಕಲ್ನ ಆತ್ಮಗು ಎಡ್ಡೆ ರೀತಿಡ್ ಶಾಂತಿ ತಿಕ್ಕಡ್ ಒವ್ವೇ ರೀತಿದ ಉಂದು ತಿಕ್ಕಂದಿಲಕ ದೇವೆರ್ ಉಂದು ಮಲ್ಪಡ್ ಪಂಡ್ದ್ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಇನ್ನಿತ ವ್ಲಾಗ್ ನ್ ಯಾನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಅಂಚನೆ ನನ ದುಂಬದ ವ್ಲಾಗ್ ದೊಟ್ಟುಗು ನಿಕಲ್ನೊಟ್ಟುಗು ತಿಕ್ಕುವೆ ಮಾತೆರೆಗ್ಲ ಸೊಲ್ಮೆಲು.